ನಮ್ಮ ಈ ರಕ್ಷಕ ನಿಲ್ಲಡುಲ್ಲ ಆರ್ ನನ್ನ ಎಂಗೇಜ್ಮೆಂಟ್ ಅಂಚ ಪೂರ ರೆಡಿ ಆತೇರು. ಹಾಯ್. ಮದಿಮಯರು ಮುಲ್ಲುಲ್ಲೇರು ಇಂದು. ಮದಿಮಯರು ಆರು ಇರತ್ತು. ಆ? ನಮ್ಮ ಜೀವನನ್ನೆಲ್ಲೇರು. ಹಾಯ್ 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 ಹಾಯ್. ಇಂದೇ ಮೂಲು ಅಷ್ಟು ಮನ್ಪೆರೆ. ಸೊ ಏನಿತ್ತ ಮದ್ನೆ ಎಂಗ್ಲು ಬರ ರೆಡಿ ಆವಂದಿಲ್ಲ ಎಕಡ್ ಶುರು ಮಾಡ್ತಾರೆ ನಲ್ಲ ರೆಡಿ ಆದ ಆತಿಜಿ. So okay. ಇಂದೇ ಮದ್ಮೆಯರ್ನ ಅಮ್ಮ. ಮದ್ಮೆಯರ್ ನಮ್ಮ. ಹಾಯ್. ದೂರ ಬಿದ್ದಾಡ್ದೀನಿ ಇರ್ಲನಾ? ಇರ್ ಯಾ ನಡಿಗೆ ನನಸುಗು ನನಸುಗು. ಇದು ಜೀವನ ನನ್ನ ಮೆಗ್ಗೆಗೆ ಅಂಚನೆ ಇರ್ಲಿಕ್ಕೆ. ಎತ್ತು ಮೆಗ್ಗಿ. ಅಂಡ ಬುಲ್ತುದು ಅಂಡ ಅಂಡ್ ಏನ್ ಕೀತ್ ಮಲ್ಲ ಬಸ್ಸಪ್ಪ ಯಾರ. ಏತು ಏತು ಜನ ಬ್ಲಾಗ್ ದಕ್ಲಿ ನಾನು ಅವಲ್ಲಲ್ಲೇರೆ ಅಂಡಲ. ಇರ್ ನೆಟ್ ಓಪನ ಕಾರ್ಡ್. ಒಟ್ಟಿಗೆ ಯೂಟ್ಯೂಬ್ ಜನ ಒಟ್ಟಿಗೆ. ಬೋಲು. ಇರ್ನ ವೈಫೈ ವೈಫೈ. ಎಂಗೇಜ್ಮೆಂಟ್ ಶೂಟ್. ಏತು ದೆಪ್ಪುನಿ ಯಾರೇ ಯಾವ. ನಾನು ಹೊಸ ಹೊಸತ್ತು ಜನ ತೂಪ ಅವಳು ಮದ್ಮೇರು ಒಯ್ಟೆ ಬರುಂದು ನೇ ಮದ್ಮೇರು ನೆಟ್ಟೆ ಬಲೆ ಮೂಲ್ ಕ್ಯಾಮರಾ ಉಂಡು. ಜೋರ್ ಪನ್ನಡ ಅಣ್ಣನ ಬೇರಿಲ್ಲೇರು ಮೈಕ ಕೊರನ ಪನ್ಪೇರು. ಯಾವ ಪೂ ಎದುರ್ದ. ಅಂಡ ಕುಲ್ಲೇರಾ. ಯೂಟ್ಯೂಬರ್ ಆಯ್ತು ಬಲೆ. ದರ್ಪ. ಇಂದಾಲ ಪನಿ. ದಾದ ಬನ್ನಿ. ಬೇಡ. ಖುಷಿ ಅವನುಂಡ ಬೇಜಾರ ಅವನುಂಡ ತುಕಮೋನೆ. ಸರಿ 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 ನೆಟ್ ನಾ ದೊಡ್ಡ ಮಜ್ಜೆ. ಪೊಲೆ ಇಲ್ಲಡೆ ಬೀಗ ಬಾರ್ದಾರಾಗೆ. ಹಾ ಇಲ್ಲ ಬೀಗ ಮಾಡ್ತಾರೆ ಮಲ್ಲೆಜ್ಜಿ. ಬಲೆ ಬಲೆ ಅಂತ ಜೆನ್ ಜೆನ್ ಬಲೆ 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 ಬಲೆ. ಟ್ರೋಲ್ ಆವಾರ್ ಬೊಕ್ಕ. ಕೀರ್ತನನ್ನ ಏತುಂಡು ನನ್ನ ಬಾರೆ ಗೋತಿಚಾರ. ಆ ಇಪ್ಪಡೆ. ಜೊತಿದ್ದಾರ ಅವೇ. ಆ ದಾದ ಪನೇರ್ ಇತ್ತಂಡ. ಪನಿಯರ ಇಲ್ಲ ಚೆತ್ತಿತ್ತಾರಲ್ಲ ಯೂಟ್ಯೂಬ್ ಚಾನಲ್ ಪಾಡಿರುಂಡು. ದಾದ ಪಂಡರ. ಗಾರ್ಡನ್ ಇದ್ರೆ ಅಲ್ಲಿ ರಂಜಿತಾ ಯೂಟ್ಯೂಬರ್ ಬೇಕಾಗಲಿ ಬಿಗು ಗುಂಟೆ. ತೋಜಿಂಡಿ. ಎಂಗೇಜ್ಮೆಂಟ್ ರೀಚ್ ಆತ. ಬಲೆ ಬಲೆ ಇನ್ನೊಂದು ಅಭಿಪ್ರಾಯ ಪನೆ. ನೀರು ಎಂಚಿನ ಪಾತೆರ ಐನೇ ಪಾತೆ ಪೋಯರಿಜ್ಜ. ಅನಂತಾಡಿ ಗ್ರಾಮ ಪಂಚಾಯತ್ ಇದು ಗ್ರಾಮ ಪಂಚಾಯತ್ ಇಲ್ಲ ತೋಜುಂಡು. ಅಬ್ಬಾ ಮನಿ ಮೇರಿತ್ತೀರಿ. Welcome. ಮದ್ಮೆನ ಸಂಗಡಿ ಲೇಟ್ ಜತ್ತಿದ್ರೆ ಈ ಜನ ಊರಿಗೆ ರಂಜಿತ. ಅಂದ ಓಲ್ ಒಯ್ಟೇರಿದ್ದು ಜಪ್ಪುನ ಒಯ್ಟೇರಿದ್ದು ಜಪ್ಪಲಿ. Welcome, welcome. ಒಯ್ಟೆ ಪೋಪನೆ ಪೋಪೆ ಇದ್ರ ತೊಟ್ಟ ಬ್ಯಾಗ್ ಉಂದು ಮದ್ಮೇಲೆ ಎದುರು ಬೋತೇರು ಅಲ್ಪಲ ಬಿಸಿ ಕಾಲ್ಡ್ ಅರ್ಜೆಂಟ್ ಹಾಲ್ ಗೊತ್ತು. ದೂರ ಪಪ್ಪನ ಮಗ. ಗೇಮ್ ಗೊಬ್ಬೊಂದು. ನಡತ್ತೋಂದಾನೆ. ಜಿಪ್ಪುದ ಎತ್ತನ. ಇಲ್ಲ, ದೀಪಕ್ಲ ಕುತ್ಕ. ಈ ರಮೇಶ ಪೂಜೆ ಅವನು. ಗಣೇಶ, ಗಣೇಶ ಜಗ್ಗ ಪೂಜೆ. ಫೋಟೋಶೂಟ್. And engagement aunt ಮನಸ್ಸು ಗೋಪ ನೀ ಮನಸ್ಸು ಕುಲ್ಲರ ಜಾಗಿಜ್ಜಿ ಪೂರ. ಅಲ್ಲಲ್ಲ ಸುಖಿ. ಶೇ ಮಾತ ಮುಗಿತದ ಬತ್ತೀರಿ, ನಿದ್ರೆ ಅಂತ ಬತ್ತಿ ನಾನು. ದಾದೆ ಬಟ್ಟಲ್ ಮಾತು ಪತ್ತಂದ ಇದ್ದಾರ. ಆಯ್ತಾ, ಮಾಮೂಲಿ ಅದು ಇತ್ತೇನೆ ಬರ್ತೀರಿ ಅಂತ ಪೂರ. ತಿಳಿ ತಿಳಿ ತಿಳಿ.